ಮಾತೆರೆಗ್ಲ ಸೊಲ್ಮೇಲು. ನಮ್ಮ ಇನಿ ಕೂಡ ತುಳುತ ಲಿಪಿತ ಕಲಿಕೆಡ್ ನಮ್ಮ ಒಟ್ಟು ಸೇರ್ದ ಆಶಯದಾದ ಅಂದು ಪನ್ನಗ ಇತಮುಟ ನಮ್ಮ ಮಲ್ತಿನಂಚಿತ್ತಿನ ದಾದ ಒಂಜಿ ಸಂವಹನ ಉಂಡು, ಐಟು ಮಲ್ತಿನಂಚಿತ್ತಿನ ಲಿಪಿತ ಪಾಠದಾದ ಉಂಡು. ಅವೇನು ಮಾತ ನಿಕುಲು ಮಾತ ಕಲ್ತದಾರು, ಅವೇನು ಮಾತ ಬರವುಗು ಪತ್ತೊಂಬೈದರು ಪನ್ಪಿನ ನಂಬಿಕೆನ ಪತ್ತೊಂದು ದುಂಬುದ ಅಕ್ಷರನ ಕಲಿಪರೆ ನಮ್ಮ ಮುಂದುವರಿಕ. ಐನು ವರ್ಗಳುಂಡು, ಕವರ್ಗ, ಚವರ್ಗ, ಟವರ್ಗ, ತವರ್ಗ, ಅಂಚನೆ ಪವರ್ಗ ಪಂಡದು. ಐಟ್ ಸುರುತ ವರ್ಗ ಕವರ್ಗನ ನಮ್ಮ ಕಲ್ತದಾತಂಡು, ಇತ್ತೆ ಚವರ್ಗನ ನಮ್ಮ ಕಲ್ಪುಗ. ವರ್ಗ ಅಂದ ಪನ್ನಗ ಐನು ಅಕ್ಷರದ ಒಂಜಿ ಗುಂಪು ಒಂದು ಮಲ್ತದೇರು. ಚ, ಛ, ಜ, ಝ, ಞ ಈ ನಾಲು ಅಕ್ಷರನ ಇತ್ತೆ ನಮ್ಮ ಕಲಿಪರೆ ಪ್ರಯತ್ನ ಮಲ್ಪುಗ. ಸುರೂತ ಅಕ್ಷರ ಚ. ಕನ್ನಡದ ನಮ್ಮ ಬರೆಯನಾಗ ಚಕಾರನ ಇಂಚ ಬರೆಯಪ್ಪ. ತುಳುಟು ತುಳುತ ಲಿಪಿಟು ಒಂದೇನು ಎಂಚ ಬರೆಯೊಂದುಲ್ಲ ಅಂದ ಪನ್ನಗ ಚೂರು ನೆತ್ತ ಛಾಯೆ ಉಂಡು, ಅಕ್ಷರಡು ನೆತ್ತ ಛಾಯೆ ಉಂಡು, ತುಳುತ ಅಕ್ಷರಡು ನೆತ್ತ ಛಾಯೆ ಉಂಡು. ತುಳುಟು ನಮ್ಮ ಚಾನ್ ಈ ರೀತಿಯಾದ ಬರೆಯಪ್ಪ. ಒಂದು ವೈಕು ಹೋಲಿಕೆ ಉಂಡು ಪನ್ನಗ ಮೂಳು ಒಂದು ಇಂಚನೇ ಬೈದಂಡು ಮಾತ್ರ ಸುರುಳಿ ಬತ್ತದ ಮಿತ್ತು ಪೋತುಂಡು. ಆಂಡ ತುಳುಟು ಬರೆಯನಾಗ ವಿದೌಟ್ ಸುರುಳಿ, ಸುರುಳಿ ಇಪ್ಪಂದೆ ನಮ್ಮ ಏನು ಇಂಚ ಬರೆದು ಮುಗಿಪುವ. ಎಂಚ ಅಂದ ಪನ್ನಗ ರಡ್ಡನ್ನು ಬರೆಯವರೆ ನಮ್ಮ ಇಂಚ ಪ್ರಯತ್ನ ಮಲ್ತದ ಇಂಚ ಪತಂಬರ್ಪನ. ಇಂಗ್ಲೀಷುಡು ಬರೆಯನಾಗ ಈತ ಪತ್ತೊಂಬತ್ತನ ರಡ್ಡು ಮುಗಿಯುಂಡು. ಆಂಡ ಅಂಚತ್ತು ತುಳುಟಾನಗ ತುಳುತ ಚಾ ಬರೆಯನಾಗ ರಡ್ಡು ದಲ್ಕನೆ ರಡ್ಡು ಬರೆಯಲಕನೆ ಬತ್ತೊಂಬರ್ಪಿನಿ. ಅಯ್ಯ ಬೊಕ್ಕ ದುಂಬು ಬತ್ತದ ಮಿತ್ತು ಪೋದು ಉಂತುನಗ ತುಳುತ ಚಾನು ಬರೆಯಲಕ್ಕ ಅಂಡ್ ಕುಡೋರ ಐತ ಐತ ಮಿತ್ತೆ ತಿದ್ದುಗ ಅವೇನೇ ಬರೇಕ. ತುಳುತ ಚಾನು ಬರೆಯೊಂದುಲ್ಲ, ಅಲ್ಪಪ್ರಾಣ ಚಾನು ಬರೆಯೊಂದುಲ್ಲ. ಚ ಎಂಚ ಅಂದ್ ಪನ್ನಗ ಈ ರೀತಿಯಾದ ತುಳುತ ಚ ಅಕ್ಷರ ನಮ್ಮ ದುಂಬುಂಡು. ಕುಡರ ಬರೆಯೊಂದುಲ್ಲ, ಬಾಯ್ಡ್ ಪನೊಂದು ಬರೆಯಲೆ ಚ. ಹ್ರಸ್ವ ಚ ಬರೆಯೊಂದುಲ್ಲ, ಹ್ರಸ್ವ ಚ. ಒಂದು ತುಳು ಲಿಪಿತ ಹ್ರಸ್ವ ಚ ಅಕ್ಷರ. ನನ್ನ ಮಹಾಪ್ರಾಣ ಚ ಎಂಚ ಅಂದ್ ಪನ್ನಗ ಇತ ಮುಟ್ಟ ನಮ್ಮ ಎಂಚ ಕಲ್ತೊಂಬೈದ ಇತ್ತೆ ನಮ್ಮ ಹೂವು ಲಿಪಿನ ಬಳಕೆಗೆ ಪತೊಂಬರೊಂದುಲ್ಲ, ಮಾತ ಕಡೆಟ್ಲ ಬಳಕೆ ಆವೊಂದುಂಡು. ಅವು ಈ ರೀತಿ ಆಂಡ ಐತೊಟ್ಟುಗು ಗ್ರಂಥ ಲಿಪಿಟಿಗೆ ಎಂಚ ಚ ಉಂಡು ಅವೆಲ್ಲ ನಮ್ಮ ಕಲ್ಪರೆ ಪ್ರಯತ್ನ ಮಲ್ತದ. ಮಾತ್ರ ಗ್ರಂಥ ಲಿಪಿಟ್ ಒಂಜಿ ವಿಶೇಷ ದಾದ ಅಂದ್ ಪನ್ನಗ, ಒಂಜಿ ಸುಲಭ ವಿಚಾರ ದಾದ ಅಂದ್ ಪನ್ನಗ ಗ್ರಂಥ ಲಿಪಿತ ಚಾಲ ಇಂಚನೇ ಬರೆಪಿನಿ. ಎಂಚ ಇತ್ತೆ ಉಪಯೋಗ ಮಲ್ಪನಂಚಿತ್ನ ಚ ಅಕ್ಷರದಲ್ಕನೆ ಗ್ರಂಥ ಲಿಪಿದ ಚ ಅಕ್ಷರನ್ಲ ನಮ್ಮ ಒಂದೇ ರೀತಿಯಾದ ಬರೆಪಿನಿ. ಸೊ ವ್ಯತ್ಯಾಸದಾಲ ಇಜ್ಜಿ, ಒಂದೇನೇ ಕಲ್ತಂಡ ರಡ್ಡು ಕಡೆತ ಅಕ್ಷರಲ ನಮ್ಮ ಕಲ್ಚಲಕ್ಕ ಆಂಡ್. ನನ್ನ ಮಹಾಪ್ರಾಣ ಚ ಅಕ್ಷರನ ಬರೇಕ. ಕನ್ನಡ ಬರೆಯನಾಗ ನಮ್ಮ ಮಹಾಪ್ರಾಣ ಚ ಅಕ್ಷರನ ಈ ರೀತಿಯಾದ ಬರೆಯಪ್ಪ. ಇಂಚ ಬರೆಯದೆ ಐಕ ತಿರ್ತು ಬೀಲನ್ನು ಕೊರ್ದು ಒಂಜಿ ಬಿಂದುದ ಲೆಕ್ಕ ಪಾರ್ದು ಛ ಅಕ್ಷರನ ಬರೆಯಪ್ಪ. ಆಯ್ತಾ ಶಬ್ದವು ಉಪಯೋಗ ಆಪುಂಡು ಪನ್ನಗ ಛತ್ರಿ ಇಂದು ಮಾತ ಪನ್ನಗ ಈ ಛ ಅಕ್ಷರ ಉಪಯೋಗ ಆಪುಂಡು. ತುಳುಟು ಬರೆಯನಾಗ ಈ ರೀತಿಯಾದುಂಡು. ನೆತ್ತ ಲೆಕ್ಕನೆ ಸುರುಕಾದ ಬರೆಪಿನಿ ಅಂಚಡ್ದಾರ ಅವು ವ್ಯತ್ಯಾಸ ಇಜ್ಜಿ. ಒಂದೇ ನಮ್ಮ ಚ ಅಕ್ಷರ ಹ್ರಸ್ವಡ ಕಲ್ತದ ಅವೇನೇ ಮಹಾಪ್ರಾಣಗ್ಲ ಅಂಚನೇ ಬರೆಪಿನಿ. ಆಂಡ ದುಂಬಗ್ ಎಂಚ ಉಂಡು ಒಂದು ಪನ್ನಗ ಮೂಲು ಒಂದೇ ಅಂಚನೇ ಮುಂದುವರಿಯದು. ಮೂಲೊಂಜಿ ಸುರುಳಿ ಕೋರ್ನಗ ಇತ್ತೆ ಉಪಯೋಗ ಮಲ್ಪನಂಚಿತ್ತನ ಮಾತಗಡೆಟ್ಲ ಬಳಕೆ ಇಪ್ಪುನಂಚಿತ್ತನ ಸಾಮಾನ್ಯವಾದ ಉಪಯೋಗ ಆವಂದಿಪ್ಪನಂಚಿತ್ತನ ಲಿಪಿತ ಮಹಾಪ್ರಾಣ ಛ ಅಕ್ಷರ ಈ ರೀತಿಯಾದ ಉಂಡು. ಎಂಚ ಬರೆಯೊಂದುಲ್ಲ, ಹ್ರಸ್ವ ಚ ಬರೆಯಲಕನೆ ನಮ್ಮ ಬರೆಯದು. ಐಕ್ ಒಂಜಿ ದುಂಬುವರಿದು ಒಂಜಿ ಬೀಲನು ಕೊರಿಯ ಅಂದಾಂಡ ಬಲಬದಿತ ಬೀಲನು ಕೊರಿಯ ಅಂದಾಂಡ ಅಪನಗ ಮಹಾಪ್ರಾಣ ಛ ಅಕ್ಷರ ಬರೆಯಲಕ್ಕ ಅಂಡ್. ಕುಡೋರ ನಮ್ಮ ಪ್ರಯತ್ನ ಮಲ್ಪುಗ. ಹ್ರಸ್ವ ಚಾತಲಕನೆ ರಡ್ಡು ಬರೆಯಲಕನೆ ಬರೆಯದು ದುಂಬು ಬತ್ತದ ಇಂಚ ಮಿತ್ತು ಪೋನಗ, ದುಂಬು ಬತ್ತದ ಇಂಚ ಮಿತ್ತು ಪೋನಗ ಒಂಜಿ ಭಾಗ ಅಂಡ್. ಐತ ಮುಂದುವರಿದ ಭಾಗ ಆದ ಮೂಲು ಸ್ಥಿರ್ತುಡು ಅವಿನ ಆರಂಭ ಮಲ್ತದ ಹನುಮಂತನ ಬೀಲದ ಲೆಕ್ಕ ಇಂಚ ಬತ್ತ ಮತ್ತದ ಸುರುಳಿ ಕೊರಿಯ ಅಂದಾಂಡ ಅಪನಗ ಮಹಾಪ್ರಾಣ ಛ ಅಕ್ಷರ ಬರೆಯಲಕ್ಕಾಂಡ್. ಕುಡರ ಐತ ಮಿತ್ತೆ ತಿದ್ದುಗ ಅಪನಗ ಅಭ್ಯಾಸ ಆಪುಂಡು. ರಡ್ಡು ಬರೆಯಲಕನೆ ಹ್ರಸ್ವ ಚ ಬರೆಯಲಕನೆ ಅವೇನು ಬರೆಯದು ಮೂಲು ಇಂಚ ಬತ್ತದ ಮಿತ್ತು ಪೋಯ I ಬೊಕ್ಕ ಈ ಸಂಧಿ ಜಾಗಡ್ ಒಂದೇನು ನಮ್ಮ ಬೀಲನ ಮುಂದುವರಿತದೆ ದುಂಬು ಬತ್ತದ ಊ ಅಕ್ಷರ ನಮ್ಮ ಇಂಚ ಅರ್ಧ ಬರೆಯಪನ ಆ ರೀತಿಯಾದ ಅಥವಾ ಎಸ್ ಅಕ್ಷರನ ಉಲ್ಟ ಬರೆಯಲಕ ಎಂಚ ಆಪುಂಡು ಆ ರೀತಿಯಾದ ಮುಂದುವರಿತದ ಮೂಳು ಸುರುಳಿ ಕೊರಿಯ ಅಂದ ಮಹಾಪ್ರಾಣ ಛ ಅಕ್ಷರ ಬರೆಯಲಕ್ಕ ಅಂಡ್. ಸರಿ, ಒಂದಿತ್ಯದ ಬಳಕೆದ ಕ್ರಮ ತಾಳೆಗರಿಟಿ ಎಂಚ ಇತ್ತಂಡು ಅಂದ್ ಪನ್ನಗ ಅವು ಒಂಜಿ ರೀತಿಯಾದ ಪಂಡ ನೆರ್ದು ಸುಲಭವಾದ ಇತ್ತಂಡು. ಎಂಚ ಒಂದು ತಾಳೆಗರಿತಲ ಕ್ರಮಲ ಇಂಚನೆ ಮಹಾಪ್ರಾಣದ ತಾಳೆಗರಿತ ಕ್ರಮ ಎಂಚ ಅಂದ್ ಪನ್ನಗ ಒಂದೇ ರೀತಿಯಾದ ಬರ್ಪುಂಡು. ಇಂಚ ಬತ್ತದ ಮೂಲು ಬತ್ತದ ಮೂಲು ಸುರುಳು ಕೊರಿಯ ಅಂದಾಂಡ ಮಹಾಪ್ರಾಣ ಛ ಅಕ್ಷರ ಬರೆಯಲಕ್ಕಾಂಡ್. ಸುಲಭದಾಯ ಪಂಡೆ ಎಂದು ಪನ್ನಗ ಈ ಹೆಚ್ಚಿಗೆದ ಬೀಲ ಕೊರ್ಪಿನಂಚಿತ್ತಿನ ವ್ಯವಸ್ಥೆ ಮೂಲು ಕೊರ್ರ ಇಜ್ಜಿ ಅಪನಗ ಸುಲಭಡ್ ನಮಕ್ ಮಹಾಪ್ರಾಣ ಛ ಅಕ್ಷರ ಬರೆಯಲಕ್ಕಾಂಡ್. ರಡ್ಡು ಬರೆಯಲಕನೆ ಬರೆಯದು ದುಂಬು ಬರೆಯದು ಮೂಲು ಮಿತ್ತು ಪೋದು ಸುರುಳಿನ ಮೂಲೆ ಕೊರಿಯ ಮೂಲುಂದಾನಗ ಕೂಡ ದುಂಬು ಬರೆಯದು ಮೂಲು ಬತ್ತದು ಮೂಲು ಸುರುಳಿನ ಕೊರಿಯ. ತಾಳೆಗರಿತ ಲಿಪಿತ ಪ್ರಕಾರವಾದ ಪುರಾತನ ಲಿಪಿತ ಪ್ರಕಾರವಾದ ವೆಂಕಟರಾಜ ಪುಣಿಚಿತ್ತಾಯರು ದಾದಾ ಉದ್ಧಾರ ಮಲ್ತಿನಂಚಿತ್ತನ ಲಿಪಿತ ಪ್ರಕಾರವಾದ ಮಹಾಪ್ರಾಣ ಚ ಅಕ್ಷರ ಗ್ರಂಥ ಲಿಪಿಟ ಈ ರೀತಿಯಾದ ಉಂಡು. ವರ್ಗದ ರೆಡ್ ಅಕ್ಷರನ ಕಲ್ತಿಲಕ್ಕಾಂಡು ಮಿತ್ತು ಮಿತ್ತು ಬರೆಯದು ಅಭ್ಯಾಸ ಮಲ್ಪೊಡು. ಅಪನಗ ನಮ್ಮ ಎಂಚ ಕನ್ನಡ ತುಯನ ಅವು ನಮ್ಮ ಕೈಗೆ ಬರ್ಪುಂಡು, ಅಪನಗ ಅವು ಮನಸ್ಸಿಗೆ ಪೋದು ಅಚ್ಚಿ ಆಪುಂಡು. ಇತ್ತೆ ನಮ್ಮ ಮೂಜನೇ ಅಕ್ಷರ ಜ ಅಕ್ಷರ ಬರಪಿನೇನು ಪ್ರಯತ್ನ ಮಲ್ಪುಗ. ಜ ಅಕ್ಷರ ಯಜಮಾನ ಮಾತಾ ಅಂದು ಪನ್ನಗ ಇಟ್ಟು ರಡ್ನೇ ಅಕ್ಷರ ಜ ಉಂಡತೆ ಅವೇನು ನಮ್ಮ ಕನ್ನಡಡ್ ಈ ರೀತಿಯಾದ ಬರೆಯಪ್ಪ. ತುಳುಟಾನಗ ಎಂಚ ಬರೆಯಪ್ಪ ಅಂದು ಪನ್ನಗ ಚೂರು ಅಕ್ಷರ ಮಲ್ಲೆ ಉಂಡು, ಗಮನದೀದು ಬರೇಕ, ಗಮನದೀದು ಕಲ್ಪುಗ. ಒಂದು ತುಳುತ ಜ ಅಕ್ಷರ ದಾಯೆ ಚೂರು ಗಮನದೀಯೋಡು ಒಂದು ಪನ್ನಗ ಮೂಲ ಒಂಜಿ ಅಡಿಷ್ನಲ್ ಆದ ಸುರುಳಿ ಬತ್ತಂಡು ಆಂಡ ತೀರ್ಥ ಮೂಲು ಐಕ್ ಕನೆಕ್ಷನ್ಗೆ ಮೂಲು ವ್ಯವಸ್ಥೆ ಎತ್ತನ ಮುಲ್ಪರ್ದು ಸುರು ಆಂಡ್ ಆಂಡ ಮೂಲು ಅಂಚತ್ತು ಮೂಲು ನಮ್ಮ ಸುರುಕಾದ ಮುಲ್ಪರ್ದೇ ಸುರು ಮಲ್ತದ ಮಿತ್ರದಾದ ಬತ್ತ ಮಿತ್ರದಾದ ಬತ್ತದ ಮೂಲು ಕೂಡ ಅವೇನೇ ಮುಂದುವರಿತದ ದುಂಬು ಬತ್ತದ ಮೂಲು ಬತ್ತದ ಸುರುಳಿ ಕೊರಿಯ. ಅಪನಗ ತುಳುತ ಜ ಅಕ್ಷರ ಈ ರೀತಿಯಾದ ನಮಕ್ ಬರೆಯರ ತಿಕ್ಕಂಡು ಅವಿನ ಕುಡರ ಅಭ್ಯಾಸ ಮಲ್ಪೊಡು. ಮಿತ್ತು ಮಿತ್ತು ಬರೆಯದ ಕುಡರ ಗಟ್ಟಿ ಮಲ್ತೊನೊಡು. ತುಳುತ ಜ ಅಕ್ಷರ ಬರೆಯೊಂದುಲ್ಲ, ಅಲ್ಪಪ್ರಾಣ ಜ ಅಕ್ಷರ ಬರೆಯೊಂದುಲ್ಲ. ಮೂಲು ಆರಂಭ ಮಲ್ತದೆ ಮುಂದುವರಿತದೆ ಮೂಲು ದಾಲ ಸುರುಳಿ ಕೊರ್ರೆಜ್ಜಿ ಖಾಲಿ ಒಂಜಿ ಬೆಂಡು ಮಾತ್ರ ಕೊರ್ರೆ ಎಪ್ಪುನಿ ಅವಿನ ಸುರುತ ಸುರುಳಿ ಮೂಲು ಮಾತ್ರ ಸುರುಳುದಟ್ಟುಗು ಆರಂಭ ಮಲ್ತದೆ ಮೂಲು ಮಿತ್ತು ಬತ್ತದ ಮೂಲು ಸುರುಳಿ ಕೊರಂದೆ ಅಂಚನೇ ಮುಂದುವರಿತದೆ ಮೂಲು ಕೂಡ ದಾಲ ಇಪ್ಪಂದೆ ಅವೇನೇ ಮುಂದುವರಿತದೆ ತಿರ್ತು ಬತ್ತದ ಮೂಲು ಸುರುಳಿ ದೊಟ್ಟುಗು ಉಂತಾಯಂದಾಂಡ ತುಳುತ ಜ ಅಕ್ಷರ ಬರೆಯಲಕ್ಕಾಂಡು. ಕುಡರ ಪ್ರಯತ್ನ ಮಲ್ಪುಗ ಸುರುಳಿ ದೊಟ್ಟುಗು ಆರಂಭ ಮಲ್ತದ ಮಿತ್ತ ಬತ್ತದ ಮೂಲು ಸುರುಳಿ ಕೊರಂದೆ ಅಡೇಗೆ ಬಗ್ಗಾದ ದುಂಬು ಬರಿತದ ಮೂಲು ತಿರ್ತುಡು ಅವಿನ ಅಂಚನೇ ಮುಂದುವರಿತದೆ ಕುಡ ತಿರ್ತು ಬತ್ತದ ಮೂಲು ಸುರುಳಿ ಕೊರ್ ನಡೆಗೆ ತುಳುತ ಜ ಅಕ್ಷರ ಬರೆಯಲಕ್ಕಾಂಡು. ಕುಡರ ಪ್ರಯತ್ನ ಮಲ್ಪ ಕೈತ ಮಿತ್ತೆ ಬತ್ತದ ಸುರುಳಿ ದೊಟ್ಟುಗು ಹ್ರಸ್ವ ಜ ಅಕ್ಷರ ಬರೆಯೊಂದುಲ್ಲ, ಚವರ್ಗದ ಮೂಜನೇ ಅಕ್ಷರನ ಕಲ್ತೊಂದುಲ್ಲ. ಸುರುಳಿ ದೊಟ್ಟುಗು ಆರಂಭ ಮಲ್ತದ ಅವಿನ ಅಂಚನೆ ಮುಂದುವರಿತದ ಮೂಲು ತಿರ್ತು ಬತ್ತದ ಸುರುಳಿ ಕೊರಂದೆ ತಿರ್ತು ಬತ್ತದ ಅಂಚನೆ ದುಂಬು ಬರಿತದೆ ತಿರ್ತು ಬತ್ತದ ಅಡೆಗೆ ಕೂಡ ಮಿತ್ತು ಪೋದು ಅವೇ ನೇರಡು ಮಿತ್ತು ಪೋದು ಸುರುಳಿ ದೊಟ್ಟುಗು ತಿರ್ತು ಬತ್ತದ ಉಂತಾಯ ನಡೆಗೆ ನಮ್ಮ ತುಳುತ ಜ ಅಕ್ಷರನ ಬರೆಯಲಕ್ಕಾಂಡು. ಚವರ್ಗದ ಮೂಜನೇ ಅಕ್ಷರನ ಕಲ್ತಿಲಕ್ಕಾಂಡು. ಒಂದು ಗ್ರಂಥಲಿಪಿಟ ಎಂಚ ಉಂಡು, ಗ್ರಂಥಲಿಪಿಟ ಒಂದು ಎಂಚ ಅಕ್ಷರ ನಮಗೆ ತೋಜುಂಡು ಒಂದು ಚಿಂತನೆ ಮಲ್ಪುನಗ ಒಂದೇ ರೀತಿಯಾದ ಫಾರ್ಮೆಟ್ ಉಂಡು ಆಂಡ ಒಂಜಿ ಚೂರು ವ್ಯತ್ಯಾಸ ಉಂಡು ಅವೇನ ತೆರಿಯೋನ್ಗ. ಸುರುಳಿದೊಟ್ಟಿಗೆ ಆರಂಭ ಮಲ್ತದ ಮೂಲ ಮಿತ್ತ ಬತ್ತದ ತಿರ್ತು ಬತ್ತಿನಡೆಗೆ ಮೂಲ ನೇರ ಒಂದೇನು ಕಂತದ ನೇರ ರೇಖೆನು ಕಂತದ ಅವೇನು ಮೂಲ ಮುಂದುವರಿತದ ಸುರುಳಿ ಕೊರಂಡ ಒಂದು ತುಳುತ ಗ್ರಂಥಲಿಪಿತ ಜಾ ಬರೆಯಲಕ್ಕ ಅಂಡ್. ಮೂಳು ನಮ ಅಡೇಗೆ ಅರ್ಧಚಂದ್ರಾಕಾರದಲಕ ಅಡೇಗೆ ಬೆಂಡು ಕೊರಿಯ ಆಂಡ ಗ್ರಂಥಲಿಪಿಟ ಅಂಚತ್ ಮೂಲು ತಿರ್ತು ಬತ್ತಿನಡೆಗೆ ಸರಳ ರೇಖೆಯನ್ನು ಕೊರ್ದು ನೇರ ಒಂಜಿ ಗೀಟು ಒಯ್ತಲಕ್ಕ ಮಂತದೆ ಅಲ್ಪದ ಅಂತ್ಯ ಅಂತ್ಯ ಭಾಗೋಡು ಮಿತ್ತು ಬತ್ತದ ಮೂಲು ತಿರ್ತು ಬತ್ತಿನಡೆಗೆ ಮೂಲು ಸುರುಳಿ ಕೊರ್ನಡೆಗೆ ತುಳುತ ಗ್ರಂಥಲಿಪಿತ ಜ ಅಕ್ಷರ ಬರೆಯಲಕ್ಕಾಂಡ್. ಐತ ಮಿತ್ತಲ ಅವರ ತಿದ್ದುಗ ಸುರುಳಿದೊಟ್ಟುಗು ಆರಂಭ ಮಲ್ತದ ಮೂಲು ಮಿತ್ತು ಪೋದು ಮೂಲುದಾಲ ಸುರುಳಿ ಕೊರಂದೆ ಅಡೆಗೆ ಬಗ್ಗಾದ ಕೂಡ ದುಂಬು ಬರೆತದ ತಿರ್ತು ಬತ್ತಿನಡೆಗೆ ನೇರವಾದ ಒಂಜಿ ಸರಳ ರೇಖೆಯನ್ನು ಒಯ್ತದೆ ಕೂಡ ಮಿತ್ತು ಪೋದು ಮೂಲು ತಿರ್ತು ಬತ್ತದ ಸುರುಳಿ ಕೊರ್ನಡೆಗೆ ತುಳುತ ಚವರ್ಗದ ಜ ಅಕ್ಷರ ಗ್ರಂಥಲಿಪಿಟ್ ಇತ್ತಿಲೆಕ್ಕ ನಮ್ಮ ಪ್ರಯತ್ನ ಮಲ್ತದ ಬರೆಯಲಕ್ಕ ಅಂಡ್ ಒಂದು ನಮಕ್ ರಡ್ಡಲ ಅವಶ್ಯಕತೆ ಉಂಡು. ಅಂಚಡ್ದ ಅವರ ಗಮನದೀದ ನಮ್ಮ ಕಲ್ಪುಡಾಪುಂಡು ದಾಯಿ ಎಂದು ಪನ್ನಗ ನೇರ್ ದುಂಬುಲ ಯಾನ್ ಪನ್ನಿಲಕ್ಕನೆ ಗಡಿ ಗಡಿ ಏನು ಅವೇನೇ ಪನ್ಪೆ. ಸದ್ಯಕ್ಕೆ ನಮಕ್ ಬರೆಯವರೆ ನಮ್ಮ ಪುದರನ್ನು ಬರೆಯವರೆ ದಾದಂಡಲ ಪೊಸತ್ತು ನಾ ವಿಷಯನ ಬರೆಯವರೆ ಏರೆಗ್ಲ ಗೊತ್ತಾವಂದಿಲಕ್ಕ ಒಂಜಿ ಸದ್ಯಗ ಬರೆಯವರೆಗೋಸ್ಕರ ನಮ್ಮ ಈ ಲಿಪಿನ ಬಳಕೆ ಮಲ್ತುಂಡಲ ಅಕಸ್ಮಾತ್ ಆದ ನಮ್ಮ ಕೇರೆಗಾಂಡಲ ಒಂಜಿ ತಾಳೆ ಪತ್ರ ತಿಕಂಡು ಅವ್ವಾಂಡಲ ಗ್ರಂಥ ತಿಕಂಡು ಅವಿನ ನಮಕ್ ಓದೋಡು ಪನ್ನಗ ನೆಟ್ಟು ಓದರೆ ಭಂಗ ಉಂಡು. ಅಪನಗ ನಮಕ್ ಒಂದೇನು ಕಲ್ಪೊಡಾಪುಂಡು ಒಂದು ನಮ್ಮ ಮನಸ್ಸಿಡಿತ್ತಂಡ ಮಾತ್ರ ನಮ್ಮ ಏನು ಕಲ್ಪರೆ ಸಾಧ್ಯತೆ ಉಂಡು. ದಯಪಂಡ ಮಾತ ಗ್ರಂಥ ಲಿಪಿಟ್ ಒಂದೇ ಅಕ್ಷರನ ಬಳಕೆಡು ಮಲ್ತಿಪ್ಪೇರು. ಅಂಚಾದಿಪ್ಪನಾಗ ಮೂಜಿ ಅಕ್ಷರನ ಕಲ್ತಿಲಕ್ಕಂಡು ಜವರ್ಗದ ನಾಲ್ಕನೇ ಅಕ್ಷರ ಇಂಚ ಉಂಡು ಪಂದು ತೂಕ. ಝರಿ ಪಂದು ಬರೆಪಿಲಕ್ಕ ನಮಕ್ ಈ ಝವರ್ಗ ನಮಕ್ ತೂವರೆ ತಿಕ್ಕೊಂಡು ಝ ಅಕ್ಷರ ತೂವರೆ ತಿಕ್ಕೊಂಡು. ಈ ಝ ಅಕ್ಷರ ತುಳು ಲಿಪಿಟಿ ಎಂಚ ಉಂಡು ಉಂದುಲ ಹ್ರಸ್ವ ಜಾತಲಕನೆ ಚೂರು ಉದ್ದವಾಯಿ ನಂಚಿತ್ತಿನ ಪ್ರಕ್ರಿಯೆ ಮನಸ್ಸದೀದು ತೂಲೆ ಅರ್ಧ ಚಂದ್ರಾಕಾರದಲ್ಕ ನಮ್ಮ ಬರೆಯ ಬರೆಯ ನಡೆಗೆ ಮೂಲು ಮುಕ್ತಾಯ ಆಯ್ಜಿ ಮೂಲೊಂಜಿ ಸುರುಳಿ ಕೊರ್ದು ಅವೇನೆ ಮುಂದುವರಿತದೆ ಮೂಲು ಸುರುಳಿ ಕೊರಂದೆ ಮಿತ್ತು ಬತ್ತದ ಮೂಲು ಉಂತಾಯ. ಒಂದು ತುಳುತ ಜವರ್ ಚವರ್ಗದ ನಾಲ್ಕನೇ ಅಕ್ಷರ ಆಯನಂಚಿತ್ತಿನ ಝ ಅಕ್ಷರನ ತುಳು ಲಿಪಿಟ್ ಬರೆಯಲಕ್ಕಾಂಡ್. ಎಂಚ ಅಂದ ಪನ್ನಗ ತಿರ್ತಿರ್ದ ಆರಂಭ ಮಲ್ತದೆ ಮಿತ್ತು ಪೋದು ಕೂಡ ತಿರ್ತು ಬನ್ನಗ ಮೂಲು ಸುರುಳಿ ಕೊರಿಯ ಸುರುಳಿ ಕೊರ್ದು ಅಡೆಗೆ ಬುಡ್ತದೆ ದುಂಬು ಪೋಯ ದುಂಬು ಪೋದು ಮೂಲು ಸುರುಳಿ ಸುರುಳಿ ಕೊರಂದೆ ಮುಂದುವರಿತದೆ ಒಂಜಿ ಬೆಂಡು ಮಾತ್ರ ಕೊರ್ದು ಮುಂದುವರಿತದೆ ಆ ಕೇರಿಗೆ ಬತ್ತದ ಒಂಜಿ ಸುರುಳಿ ಕೊರ್ದು ಉಂತಾಯ. ಒಂದು ಝ ಅಕ್ಷರ ಐತ ಮಿತ್ತೆ ಕುಡೋರ ಬರೇಕ ತುಳುತ ಝ ಅಕ್ಷರ ಬರೆಯೊಂದುಲ್ಲ ತುಳು ಲಿಪಿಟ್ ಝ ಅಕ್ಷರ ಬರೆಯೊಂದುಲ್ಲ. ಆರಂಭ ಬಾಯಿಡು ಪನೊಂದು ಬರೆಯಲಿ ತಿರ್ತಿರ್ದು ನಮ್ಮ ಮಿತ್ತು ಬತ್ತಂಬೋದು ಮೂಲೊಂಜಿ ಸುರುಳಿ ಕೊರ್ದು ಮುಂದುವರಿತದೆ ಸುರುಳಿ ಇಪ್ಪಂದೆ ಕುಡ ಮಿತ್ತು ಬತ್ತದ ಸುರುಳಿ ಕೊರ್ನಡೆಗೆ ತುಳುತ ಝ ಅಕ್ಷರ ಬರೆಯಲಕ್ಕಾಂಡ್. ಕುಡೋರ ಬರೇಕ ಝ ಝರಿ ಪಂದು ಬರೇಪನಂಚಿತ್ತಿನ ಒಂಜಿ ಅಕ್ಷರ ಅವೇನು ತುಳು ಲಿಪಿಟ್ ಈ ರೀತಿಯಾದ ನಮಕ್ ಬರೆಯವರ ವ್ಯವಸ್ಥೆ ಉಂಡು. ಒಂದೇನು ನಮಕ್ ತುಳುಟು ಝ ಅಕ್ಷರ ಪಂಡದ ಝ ತುಳು ಲಿಪಿತ ಝ ಅಕ್ಷರ ಈ ರೀತಿಯಾದ ನಮಕ್ ತುಬರೆ ತಿಕ್ಕೊಂಡು. ಗ್ರಂಥಲಿಪಿತ ಅಕ್ಷರನ ಕಲ್ಪನಾ ಅಗತ್ಯ. ಎಂಚ ಉಂಡು ಗ್ರಂಥಲಿಪಿತ ಎಂದು ಪನ್ನಗ ಒಂದೇ ರೀತಿಯಾದುಂಡು. ನಮ್ಮ ಉಪಯೋಗ ಮಲ್ಪನಂಚಿತ್ತನ ಮಾತ ಅಕ್ಷರಲ ಐತ ಒಂಜಿ ಛಾಯೆ ಐಕ್ ವಾಸನೆ ದಾದ ಐಕ್ ಬಲದಾದ ಅಂದಕ್ಕೆ ಗ್ರಂಥಲಿಪಿತ ಅಕ್ಷರ ಮಾತ್ರ ಅವೇನು ಚೂರು ಮಾಡಿಫೈ ಆದ ಈ ರೀತಿಯಾದ ಮಲ್ತೊಂಬೈದೇರು. ಅಂಚಾದಿಪ್ಪನಾಗ ಝ ಅಕ್ಷರಲ ಗ್ರಂಥಲಿಪಿಟ ಅವೇ ರೀತಿಯಾದ ಉಂಡು. ಎಂಚ ಅಂದ ಪನ್ನಗ ಈತದಾದ ಬೆಂಡಾಯಿನಂಚಿತ್ತನ you down face ಆಯನಂಚಿತ್ತನ you ಇಜ್ಜಿ ಅವು ಆತದಾಲ ಬೈದಜಿ ಖಾಲಿ ಇಂಚ ಬತ್ತದ ಮೂಲ ಸುರುಳಿ ಕೊರ್ದು ಮೂಲು ಬತ್ತದ ಇಂಚ ಬತ್ತದ ಉಂತುನ ಉಂತುಂಡ ಒಂದು ತುಳುತ ಗ್ರಂಥಲಿಪಿತ ಝ ಅಕ್ಷರ. ಗಮನದೀಲೆ ಮೂಲು ನಮ ಮುಲ್ಪರ್ದ ತಿರ್ತಿರ್ದು ಪತ್ತೊಂಬೈದ ಮೂಲು ಅಂಚತ್ತು ಅಡೇಗೆ ಒಂಜೇ ಲೈನ್ ಹಿಡ್ದು ಆರಂಭ ಆಪುಂಡು ಒಂದೇ ಲೈನ್ ಅಂತ್ಯ ಮೂಲ ಆದಿಪ್ಪುಂಡು. ಅಂಚಾದಿಪ್ಪನಾಗ ಮೂಲು ನಮ ಆರಂಭ ಮಲ್ತದ ಅಡೇಗೆ ತಿರ್ತು ಪತ್ತೊಂಬತ್ತದ ಸುರುಳಿ ಕೊರ್ತ ಸುರುಳಿ ಕೊರ್ದು ಮುಂದುವರಿತದ ಮೂಲ ಸುರುಳಿಪ್ಪಂದೆ ಮುಂದುವರಿತದ ಅಕೇರಿಗ್ಲ ಸುರುಳಿಪ್ಪಂದೆ ಪತ್ತೊಂಬೈದ. ಕೆಲವೊಂಜಿ ಸೂಕ್ಷ್ಮವಾದ ನಮ್ಮ ಆಲೋಚನೆ ಮಲ್ಪನಾಗ ಬೇತೆ ಬೇತೆ ಗ್ರಂಥೋಡು ಚೂರು ಚೂರು ವ್ಯತ್ಯಾಸ ಬರ್ರಿಪ್ಪರೆ ಅವು. ಆಂಡ ಸಾಮಾನ್ಯವಾದ ತುನಾಗ ಝ ಅಕ್ಷರ ತುಳು ಲಿಪಿಟ್ ಒಂದೇ ರೀತಿಯಾದ ಇಪ್ಪುಂಡು, ಗ್ರಂಥ ಲಿಪಿಟ್ ಒಂದೇ ರೀತಿಯಾದ ಇಪ್ಪುಂಡು. ಮಾತ್ರ ನಮಕ್ ಐಕುವಲ್ಲ ಒತ್ತಕ್ಷರ ಮಾತ ಬೈದಿತ್ತುಂಡ ಅಪನಾಗ ಮಾತ ವ್ಯತ್ಯಾಸ ಅವರ ಸಾಧ್ಯತೆ ಉಂಡು. ಆಂಡ ಸಾಮಾನ್ಯವಾದ ಕಡಿಮೆ ಉಪಯೋಗ ಆಪಿನಂಚಿತ್ತನ ಅಕ್ಷರಗಳು ಕೆಲವು ಉಂಡು ಒಂದು ಪನ್ನಗ ಐಟ್ ಉಂದುಲಾ ಒಂಜಿ ಜರ್ಜರಿತ ಅಂದ ಇಂಚಿತ್ರ ಮಾತ ಅಪರೂಪದ ಶಬ್ದೊಳೆಡೆ ಮಾತ್ರ ಉಪಯೋಗ ಆಪುಂಡು. ಅಂಚಾದಿಪ್ಪನಾಗ ಕಮ್ಮಿ ತೋಜರೆ ತಿಕ್ಕೊಂಡು ಆಂಡಲ್ ನಮಕ್ ವಿಷಯ ಗೊತ್ತಿಪ್ಪುಂಡು. ಅಕಸ್ಮಾತ್ ಆದ್ ನಡುಟೋಳ ಬೈದಂಡ ಆಂಡ ಎಂಕ್ ಈ ಅಕ್ಷರ ಗೊತ್ತಿಜ್ಜಿ ನಮ್ಮ ಓದೊಂದು ದುಂಬುಗ ದುಂಬು ಪೋಯ ಅಂದಾಂಡ ನಡುಟು ಒಂಜಿ ದಾದ ಒಂಜಿ ಅಕ್ಷರ ಇಜ್ಜಿ ಒಂಜಿ ಪದನೆ ನಮಕ್ ಅರ್ಥ ಆಪುಜಿ. ಅಂಚಾದವರ ಕಲ್ಪೊಡ ಆಪುಂಡು. ಒಂದೆನ್ನ ಮನಸ್ಸಿಡ್ದಿ ಒನ್ಲೆ ಒಂದು ತುಳುತ ಹ್ರಸ್ವ ಮಹಾಪ್ರಾಣದ ಝ ಅಕ್ಷರ. ಕನ್ನಡಡ್ ಈ ಝಾನ್ ಒಯ್ಕ್ ಝರಿ ಪನ್ಪಿನ ಕಡೆಟ್ ಉಪಯೋಗ ಮಲ್ಪುವ. ನನ್ನ ಚವರ್ಗದ ಕಡೇತ ಅಕ್ಷರ ಚ ಚ ಜ ಝ ಞ ಞ ಇತ್ತೆ ಸಾಮಾನ್ಯವಾದ ಉಪಯೋಗ ಆಪಿನಂಚಿತ್ತಿನ ಲಿಪಿತ ಕ್ರಮ ಈ ರೀತಿಯಾದ ಉಂಡು. ಒಂದು ನಮ್ಮ ಉಪಯೋಗ ಮಲ್ಪನಂಚಿತ್ತಿನ ಕನ್ನಡದ ಅಕ್ಷರದ ರೀತಿ ಮಾತ್ರ. ತುಳುಟು ಬರೆಯನಾಗ ಐತನೇ ಛಾಯೆ ನಮಕ್ ತೋಜಿದ್ ಬರ್ಪುಂಡು. ಆರಂಭ ಮಲ್ತದ ಚ ಮಲ್ತದ ದುಂಬು ಬತ್ತದ ತೀರ ತೀರ್ಥ ಬೈತ ಮಾತ್ರ. ವ್ಯತ್ಯಾಸ ದಾದ ಅಂದ್ ಪನ್ನಗ ಮೂಲು ಈ ಸುರುಳಿ ಮೂಲು ಕೊಡ್ತೀರ, ಮೂಲು ಬನ್ನಾಗ ಈ ಸುರುಳಿ ಇಡೆಗ್ ಬರ್ಪುಂಡು. ಒಂದು ತುಳುತ ಜ್ಞ ಅಕ್ಷರ ಚ ಚ ಜ ಝ ಜ್ಞ ಅಕ್ಷರ ಈ ರೀತಿಯಾದುಂಡು. ಎಂಚ ಬರೆಯ ಅಂದ್ ತುನಗ ಇತ್ತೆ ಕಾಪಿದ ಲೆಕ್ಕ ಮೂಜಿ ಲೈನ್ ಪಾಡಿಯ ಅಂದಾಂಡ ಈ ರೀತಿಯಾದ ನಮಕ್ ಫಾರ್ಮೇಟ್ ಇಪ್ಪುಂಡು. ಎಂಚ ಅಂದ್ ಪನ್ನಗ ಸುರುಕಾದ ನಡುತ ಸುರುತ ರಡ್ಡ್ ಲೈನದ ನಡುಟು ನಮ್ಮ ಆರಂಭ ಮಲ್ಪುಡು. ದಾಯೆ ಪಂಡ ಸುರುಳಿ ನಮಕ್ ಬರೆಯೋಡು, ಐಕೋಸ್ಕರವಾದ ಮುಲ್ಪರ್ದ ಆರಂಭ ಮಲ್ತದ ಮಿತ್ತು ಪೋದು ಮಿತ್ತದ ಸಾಲಗ ತಾಗಾದ ಮೂಲು ಸುರುಳಿ ಕೊರಂದೆ ಮುಂದುವರಿತದ. ಮೂಲು ನಡು ಕಾನಾಗ ಒಂಜಿ ಸುರುಳಿ ಕೊರಿಯ ಪಂಡ ಒಂಜಿ ಮೂಜನೇ ಕಡೆಟ್ ಸುರುಳಿ ಕೊರಿಯ, ನಾಲ್ನೇ ಕಡೆಟ್ ಸುರುಳಿ ಕೊರಂದೆ ಮುಂದುವರಿತದ ತಿರ್ತು ಬತ್ತದ ತಿರ್ತದ ಲೈನ್ಗಾದ ಅಂತ್ಯ ಮಲ್ತ. ಆ ಅಂತ್ಯ ಮಲ್ಪನಾಗ ಒಂದು ಮೂಜನೇ ಸುರುಳಿದ ಅಡಿಕ್ ಮುಟ ಈ ಆಯ್ತ ಕಡೇತ ಬೀಲ ಬತ್ತು ಮೂಲು ಬಂತುಂಡು. ಈ ರೀತಿಯಾದ ತುಳುತ ಜ್ಞಾ ಬರೆಯ. ಎಂಚ ಬರೆಯ ಇತ ನಮ್ಮ ಪಣ್ಣಗ ಪನ್ಪ ತಂಜಣ ಮಾತ ಪನ್ಪ ಐಟ್ ಒಂಜಿ ಅಕ್ಷರ ಉಪಯೋಗ ಆದುಂಡು. ಅವ್ವು ಜ್ಞಾ ತುಳುಟು ತಂಜಣ ಬರೆಯೋಡು ಅಂದಾಂಡ ಈ ಅಕ್ಷರಮ ಕಲ್ತದೇ ಇಪ್ಪೋಡು, ಉಪಯೋಗ ಕಮ್ಮಿ ಆಂಡ ಈ ಅಕ್ಷರಮ ಕಲ್ತದೇ ಇಪ್ಪೋಡು. ಐಕೋಸ್ಕರ ಕಲ್ತೊಂದುಲ್ಲ ತುಳುತ ಜ್ಞಾ ಅಕ್ಷರ ಬರೆಯೊಂದುಳ್ಳ. ಸುರುಕಾದ ಆರಂಭ ಮಲ್ತದ ಒಂಜಿ ಸುರುಳಿನ ಬರೆಯದ ಮಿತ್ತು ಪೋದು ಸುರುಳಿ ಇಪ್ಪಂದೆ ನಡುಟುವರ ಬಗ್ಗಾದ ಮುಂದುವರಿತದ ಮುಂದುವರಿತದ ಕೂಡ ತಿರ್ತದ ನಡು ಕಾಪಿ ಬರೆಯಲಕ್ಕಂದಾಣ ನಡುತ ಸಾಲುಗೊರ ತಾಗಾದ ಸುರುಳಿನ ಕೊಡ್ದು ಮುಂದುವರಿತದ. ನಾಲ್ನೇ ತಲ್ಪ ಸುರುಳಿ ಇಪ್ಪಂದೆ ಮುಂದುವರಿತದ ಅಡೇಗೆ ತಿರ್ತು ಬತ್ತದ ಮೂಲು ಬತ್ತದ ಉಂತಾಯ ನಡೆಗೆ ತುಳುತ ಜ್ಞ ಅಕ್ಷರ ನಮ್ಮ ಕಲ್ತಿಲಕ್ಕಾಂಡ್. ಕುಡೋರ ಕಾಪಿದ ಲೈನ್ ಇಪ್ಪಂದೆ ಬರೆಯಕ ಸುರುಳಿನ ಪತೊಂದ ಪತೊಂದ ಮಿತ್ತು ಪೋದು ಸುರುಳಿ ಇಪ್ಪಂದೆ ಮುಂದುವರಿತದ. ನೆಕ್ಸ್ಟ್ ದೇಟ ನಮ್ಮ ನಮ್ಮೊಂಜಿ ಸುರುಳಿ ಕೊರಿಯ ಕೂಡ ಅಲ್ಪ ಸುರುಳಿ ಇಪ್ಪಂದೆ ಮುಂದುವರಿತದ ತಿರ್ತು ಬತ್ತದ ಆ ಲೈನನ್ನು ಉಂತಾಯ. ಒಂದು ತುಳುತ ಜ್ಞ ಅಕ್ಷರ. ಒಂದೇನು ಕೆಲವೇರು ಈ ರೀತಿಯಾದ ಚೂರು ದೀರ್ಘವಾದ್ಲ ಈ ಲೈನನ್ನು ಪತಂದ ಇದೇ ಮುಟ ಬತ್ತ ಪತಮದ ಉಂತಾವೇರೆ ನಿಜಂಡ ಈತಲ ಆಪುಂಡು ತೊಂದರೆ ಇಜ್ಜಿ. ಮಾತ್ರ ಮೂಲು ಸುರುಳಿನ ತೂವನ್ಲೆ ಸುರು ತೇಟೆ ಸುರುಳಿಜ್ಜಿ, ರಡ್ನೇ ತೇಟೆ ಸುರುಳಿ ಉಂಡು, ಮೂಜನೇ ತೇಟೆ ಸುರುಳಿಜ್ಜಿ, ಬೊಕ್ಕ ಇಂಚ ಬತ್ತದ ತಿರ್ತು ಬತ್ತದ ಉಂತುಂಡು. ಒಂದು ಸಾಮಾನ್ಯವಾದ ಉಪಯೋಗ ಆಪಿನಂಚಿತ್ತಿನ ಭಾಷೆದ ಲಿಪಿತ ಕ್ರಮ ಈ ಈ ರೀತಿಯಾದುಂಡು. ಆಂಡ ಗ್ರಂಥಲಿಪಿಟಿಗೆ ಎಂಚ ಉಂಡು ಒಂದು ಪನ್ನಗ ಚೂರು ನಮಕ್ ನೆತ್ತನೇ ವಾಸನೆಡ್ ಗ್ರಂಥಲಿಪಿಟ್ಲ ಉಂಡು. ಉಂದುಲ ನೆಕ್ ಸಿಮಿಲರ್ ದಾಯ ಪನ್ನಂದಾಂಡ ಮೂಲು ಸುರುಳಿ ಇಜ್ಜಿ ಮೂಲು ಸುರುಳಿ ಇಜ್ಜಿ ಬೊಕ್ಕ ಬತ್ತದ ಮೂಲು ಸುರುಳಿ ಉಂಡು ಆಂಡ ಸಪ್ರೇಟ್ ಆದ ಮೂಲು ತಿರುಗದುಂಡು ಮಾತ್ರ ಒಂದು ಅವೇನೇ ಕಂಟಿನ್ಯೂ ಆದ ಬತ್ತದ ತಿರ್ತು ಮುಟ್ಟ ಬೈದುಂಡು. ಗ್ರಂಥಲಿಪಿಟ ಎಂಚ ಉಂಡು ಒಂದು ಪನ್ನಗ ಕನ್ನಡದಿಂದಾನಾಗ ಇಂಚ ಬರೆಯಪ್ಪ ಗ್ರಂಥಲಿಪಿಟ ಮೂಲು ಸುರುಳಿ ಇಜ್ಜಿ ಒಂಜಿ ಲೈನ್ ಬರ್ಪುಂಡು ಆ ಲೈನ್ ದುಂಬು ಬತ್ತದ ಮೂಲು ಬತ್ತದ ಇಂಚ ಬತ್ತದ ಉಂತುಂಡು. ಒಂದು ನಮ್ಮ ಗ್ರಂಥಲಿಪಿಡು ತೂಪಿನಂಚಿತ್ತಿನ ಕ್ರಮ. ಮೂಲಾಂಡ ನಮ್ಮ ಸುರುಳಿನ ಕೊಡ್ದು ಮುಂದುವರಿತದ ಮೂರು ಅಂಚತ್ತು ಜಸ್ಟ್ ಒಂಜಿ ಬರ್ಪುಂಡು ಸೀದಾ ತೀರ್ಥ ಬತ್ತದ ಇಂಚ ಬತ್ತಿನಡೆಗೆ ಒಂದು ಗ್ರಂಥಲಿಪಿತ ಚ ಚ ಜ ಜ ಜ್ಞ ಅಕ್ಷರ ಈ ರೀತಿಯಾದ ಉಂಡು. ಕುಡರಾವಿನ ಬರೇಕ ಜ್ಞಾ ಅಕ್ಷರ ಬರೆಯೊಂದುಲ್ಲ, ಚವರ್ಗದ ಕಡೇತ ಅಕ್ಷರನ ಬರೆಯೊಂದುಲ್ಲ, ಅವು ಎಂಚ ಗ್ರಂಥಲಿಪಿಟಿ ಎಂಚ ಉಂಡು ಆ ರೀತಿಯಾದ ಬರೆಯೊಂದುಲ್ಲ. ಸುರುಳಿ ಇಪ್ಪಂದೆ ಬರೆಯ ತಿರ್ತು ಬತ್ತದ ಮೂರೊಂಜಿ ಸುರುಳಿ ಕೊಡ್ದು ಇಂಚ ಕೊರಿ ನಡೆಗೆ ಚ ಚ ಜ ಜ ಜ್ಞ ತು ಗ್ರಂಥಲಿಪಿಟ ಈ ರೀತಿಯಾದ ಬರೆಯೊಂದುಂಡು. ತೋಜಿಜಿಂದಾಂಡ ಚೂರು ಮಲ್ಲೆ ಮಲ್ತದ ಬರೆಪೆ. ಚ ಚ ಚ ಜ ಝ ಜ್ಞ ಗ್ರಂಥಲಿಪಿತ ಜ್ಞ ಅಕ್ಷರ ಈ ರೀತಿಯಾದ ಉಂಡು. ಒಂದು ಚವರ್ಗನ ನಮ್ಮ ಈ ರೀತಿಯಾದ ತೂತ ಈತೇನು ಗಟ್ಟಿ ಮಲ್ತೊನ್ಲೆ ಕಲ್ತೊನ್ಲೆ. ವಿರಾಮದ ಬಳಿಕ ಮುಂದುವರಿಕ. ನಮಸ್ಕಾರ. ಚವರ್ಗದ ಐನು ಅಕ್ಷರಗಳು ನಮ್ಮೈತೆ ಕಲ್ತಿಲಕ್ಕಾಂಡ್ ಒಂದೇನು ನಮ್ಮ ಅಭ್ಯಾಸ ಮಲ್ಪುಗ ಗಟ್ಟಿ ಮಲ್ತೊನ್ಲೆ. ಇತ್ತೆ ತುಳುಟು ಅಪರೂಪದ ಉಪಯೋಗ ಆಪಿನಂಚಿತ್ತಿನ ಕೆಲವು ಶಬ್ದಗಳನ್ನು ನಮ್ಮ ತೆರೆಯೊಂಡ್ರೆ ಪ್ರಯತ್ನ ಮಲ್ಪುಗ. ಸುರೂತ ಅಕ್ಷರವವು ಆ ಆ ಅಕ್ಷರೊಡ್ಲ ಒಂಜಿ ಧ್ವನಿಮಾ ಉಂಡು, ಐಕೊಂಜಿ ವ್ಯವಸ್ಥೆ ಉಂಡು. ಎಂಚ ಷಷ್ಠಿ ವಿಭಕ್ತಿದ ರೂಪಡು ನಮಕವು ತೂವರೆ ತಿಕ್ಕೊಂಡು. ಐಕೊಂಜಿ ಉದಾಹರಣೆ ದಾದ ಅಂದ್ ಪನ್ನಗ ಒಂಜಿ ಒಂದು ಗಾದೆ ಪಾತ್ರ ಉಂಡು ತುಲೆ, ಕಾಡ ಸೊಪ್ಪು ತೋಡ ನೀರು ಪಂಡದ ಒಂಜಿ ಗಾದೆ ಪಾತ್ರೆ ಉಂಡು. ಮಾತ್ರ ಅವಳು ಇಂಚ ಉಪಯೋಗ ಆಪುಂಡು, ಕಾಡದ ಸೊಪ್ಪು ತೋಡುದ ನೀರು ಪಂಡದ ಆಪುಂಡು. ಆಂಡ ಒಂಜಿ ಅಕ್ಷರನು ಲೋಪ ಮಲ್ತದೆ, ಕಾಡ ಸೊಪ್ಪು ಆ ಅಕಾರಗು ಕಾಡುದ ಪನ್ಪಿನ ಅರ್ಥ ಉಂಡು. ಅಂಚನೆ ತೋಡ ನೀರು ಎಂದು ಬನ್ನಾಗ ತೋಡ ತೋಡುದ ಪನ್ಪಿನ ಅಡೆಗ್ ತೋಡ ಪಂಡದು ತೋ ಪ್ಲಸ್ ಡ್ ಪ್ಲಸ್ ಆ ಆ ಅಕಾರ ಉಂಡತೆ ಅವು ಷಷ್ಠಿ ವಿಭಕ್ತಿನ ತೋಜಾವಿನ ಚಿತ್ರ ಒಂಜಿ ಪ್ರಕ್ರಿಯೆ. ಅಂಚಾದಿಪ್ಪನಾಗ ಆ ಪಂಡದ ಕಾಲೇಕ ಅಕ್ಷರಗ ಈತ ವ್ಯವಸ್ಥೆನ ನಮಕ್ ಶಾಸ್ತ್ರಕಾರ್ಯ ನಮಗೆ ತೋಚ್ಪಾತ್ ಕೊಡ್ತೇವೆ. ಬೊಕ್ಕೊಂಜಿ ಅಂಕೊಂಜಿ ಪನ್ಪಿನ ಚಿತ್ರ ಒಂಜಿ ಶಬ್ದ ಉಂಡು. ಅಂಕೊಜಿ ಅಂಕೊಣಿ ಈ ರೀತಿಯಾದ ಉಪಯೋಗ ಆಪಿನ ಚಿತ್ರನ ಶಬ್ದ ಉಂಡು. ಒಂದು ದಾದ ಅಂದ್ ಪನ್ನಗ ಪರಾತಲ ಇಲ್ಲಡು ನಮ್ಮ ಮಾತ ತೂದಿಪ್ಪರ ಯಾವು ಅಥವಾ ನಮ್ಮ ತರವಾಡದ ಇಲ್ಲು ನಮ್ಮ ಮೂಲ ಇಲ್ಲು ಹಿರಿಯರ್ನ ಇಲ್ಲು ಅವಳು ಈ ಈ ವ್ಯವಸ್ಥೆಯನ್ನು ತೂದಿಪ್ಪ. ದಾದಾಂದಕ್ಕೆ ಎನ್ನಗ ಕತ್ತಿನ ನಮ್ಮ ಮಾತ ದೀವೋಡು ಓಲು ದೀವೋಡು ಓಲಾ ಬದಿಡ್ ದೀಪಿನತ್ತು ಇತ್ತ ನಮ್ಮ ಓಲು ಓಲಾ ಮಂಡಲ ಅಡಿಡು ಟೇಬಲ್ ದಡಿಟ್ಟು ಮಾತ ದೀಪ ದುಂಬ ಅಂಚೆ ಇತ್ತಜಿ I ಕೊಂಜಿ ವ್ಯವಸ್ಥೆ ಇತ್ತಂಡು. ಎಂಚ ಅಂದ ಪನ್ನಗ ಮಿತ್ತಡು ಗೋಡೆದ ಬರಿಯಿಟ್ಟು ಒಂಜಿ ಮೂಲೆಡು ಅವೆನು ನೇಲ್ಪಾದಿ ಹೊಂದಿತ್ತೇರು. ಎಂಚ ರಡ್ಡು ಬಿದಿರನು ಮೂಲೆಡ್ದು ಮೂಲೆಗೆ ಕಟ್ಟದ ನಡೂಟು ಜಾಗಿಪ್ಪುಂಡು. ಆ ನಡೂತ ಜಾಗಡು ಕತ್ತಿನ ಇಂಚ ಉಲಾಯ ಪಾರ್ದು ತಿಕ್ಕದು ಹೊಂದಿತ್ತೇರು. ಕತ್ತಿದ ಕಡೆ ಅವಳು ಮಿತ್ತದ ಮುಂತೊಂದಿತ್ತಂಡು, ಆಯ್ತ ಸಪೂರದ ಕಡ್ಪುನ ಜಾಗ ತಿರ್ತಡು ನೇಲ ಹೊಂದಿತ್ತಂಡು. ಈ ವ್ಯವಸ್ಥೆಗೆ ರಡ್ಡು ಬಿದಿರನ್ನು ಕಟ್ಟದು ಇಪ್ಪುನಂಚಿತ್ತನ ಆ ವ್ಯವಸ್ಥೆಗೆ ಐಕ್ ಕೂಡ ಬಲ್ಲು ಕಟ್ಟದ ಮಿತ್ತ ಜಂತಿಗೆ ಒಯ್ಕಾಂಡಲ ಕಟ್ಟದಿಪ್ಪೇರು. ಆ ಐಕ್ ಶಬ್ದ ಎಂಚ ಉಂಡು ಅಂದ್ ಕೆನ್ನಗ ಇತನವ ಕತ್ತಿ ದೀಪನ ಅಂದ ಅಂಚದಲ್ಲ ಪಂಡ್ರೆ ಅವು ಅಂಕೊಣಿ ಅತಡ ಅಂಕೊಜಿ ಪಂಡದು ಈ ರಡ್ಡು ಶಬ್ದೊಳೆಡ್ ಆ ವ್ಯವಸ್ಥೆಯನ್ನು ನಮ್ಮ ಲೆಪ್ಪುವ. ಅಂಚಡ್ದವರ ಪೊಸತ್ತು ಏರಾಂಡಲ ಕೇನ್ನಗ ಹೌದಾದನ ಕತ್ತಿದ್ದು ನೇಲಾಡುನ ಅಂಚ ಪಂಡ್ರೆ ಬಲ್ಲಿ ಈ ಅಕ್ಷರ ನಮ್ಮ ಈ ಪದನ ಉಪಯೋಗ ಮಲ್ತಂಡ ನಮಕ ಅವು ಒಂಜಿ ಗೊತ್ತುಂಡು ಪಂಡದ ಆಪುಂಡು. ಐಕೋಸ್ಕರ ಪಂಡಿನಿ ಕತ್ತಿನಿ ನೇಲ್ಪಾವರಿ ದೀಪನ ಚಿತ್ರನ ವ್ಯವಸ್ಥೆಗೆ ದಾದಾ ಪನ್ಪ ಪಂಡ ಅಂಕೊಣಿ ಅತಡ ಅಂಕೊಜಿ ಪಂಡದ ಪನ್ಪ. ಅಂಚನೆ ಅಂಗುಪೋ ಪಂಡದ ಒಂಜಿ ಶಬ್ದ ಉಂಡು. ಅಂಗುಪೋ ಪಂಡ ಅರ್ಥದಾದ ಅಂದಕ್ಕೆ ಎನ್ನಗ ಅಂಗು ಪೋಯೆರು ಭೂಮಿಟ್ ಕಟು ದುಕ್ಕಿತ ಪಂಡದ ಒಂಜಿ ನಮ್ಮ ತುಳುತ ಕಾವ್ಯದ ಒಂಜಿ ಸಾಲುಂಡು. ದಾದಾ ಒಂದು ಸೀತೆಗೆ ಪನ್ಪಿನಂಚಿತ್ತನ ಪಂಡದ ಎನ್ನ ಅಭಿಪ್ರಾಯ. ದಾದನೆತ್ತ ಅರ್ಥ ಅಂದಕ್ಕೆ ಪನ್ನಗ ಮಸ್ತ್ ಬೇಜಾರಾದ ಭೂಮಿದೊಲಯ ಆಂಡಲ ಯಾನು ಸೇರ್ದು ಬುಡುಪೆ ಪಂಡದ ಪನ್ಪಿನಂಚಿತ್ತನ ಅರ್ಥಡ್ ಈ ಸಾಲು ಉಂಡು. ಒಂದು ಸೀತೆಗೆ ಆತುಂಡು ದಾಯೆ ಪನ್ನಗ ಆಲ ಆತ ಅಗ್ನಿ ಪರೀಕ್ಷೆ ಐಬೊಕ್ಕ ಕುಡರ ಏರಾವರಿ ಪಂಡೆ ಪಂಡದ ಕಾಡುಗಾಲಿನ ಬುಡ್ದು ಆ ಕಾಡುಡೆ ಆಲ ವಾಲ್ಮೀಕಿನ ಆಶ್ರಮಡು ಮಾತ ಪಿದುಪ್ಪನ ಇಂಚಿತನ ಮಾತ ವ್ಯವಸ್ಥೆ ನಮಕ್ ತುಬರಿ ತಿಕ್ಕೊಂಡು. ಆಂಡಲ ಆಲಿನ ಮಿತ್ತು ಅಪವಾದ ತತ್ತಜಿ ಅಪನಗಾಲ್ ದಾದ ಪನ್ಪಲು ಪಂಡ ಯಾನು ಸತ್ಯಡು ಇತ್ತೆಂದಾಂಡ ಧರ್ಮೋಡು ನ್ಯಾಯುಡು ಇತ್ತೆಂದಾಂಡ ಭೂಮಿಯನನ್ನು ನುಂಗುದು ಬುಡಾಡು ಎಂದು ಆಲು ಪನ್ಪಲು. ಅಪನಗ ಭೂಮಿ ರಡ್ಡು ಪಾಲಾದ ಆಲು ಭೂಮಿ ದೊಲೆ ಉಲಾಯ ಸೇರ್ದು ಬುಡ್ಪಲು ಭೂಮಿದೇವಿ ಆಲೇನು ಸ್ವೀಕಾರ ಮಲ್ತೊಂಡಲು ಪನ್ಪಿನ ಒಂಜಿ ಕತೆ ನಮಕ್ ರಾಮಾಯಣ ತಿಕ್ಕೊಂಡು. ಅವೇ ರೀತಿಯಾದ ಒಂದು ಅಂಗುಪೋ ಪಣ್ಣಂದಾಂಡ ಮಸ್ತ್ ಬೇಜಾರಡು ಮಸ್ ಎನ್ನ ಜೀವನದ ಮಿತ್ತೆ ಎಂಕ್ ಬೇಜಾರಾಂಡು ಜೀವನಡು ಜಿಗುಪ್ಸೆ ಬತ್ತುಂಡು ಅಂದ್ ಪನ್ಪಿನ ಒಂಜಿ ರೀತಿಡ್ ಈ ಅಕ್ಷರದ ಈ ಪದತ ಅರ್ಥ ಉಂಡು. ಅಂಚಾದಿಪ್ಪನಾಗ ಈ ರಡ್ಡು ಮೂಜಿ ಪದಕುಳೆ ನಮ್ಮ ಮನಸ್ಸು ದೀವಕ ಒಂದು ಮಸ್ತ್ ಅಪರೂಪಡ್ ತಿಕ್ಕುನಂಚಿತ್ತಿನ ಪದಕುಳು. ಇಂಚನೆ ನನ ನನಾತ್ ಪೊರ್ಲುದ ಪದಕುಳೇನು ಅಪರೂಪಡ್ ಉಪಯೋಗ ಆಪಿನಂಚಿತ್ತಿನ ಪದಕುಳೇನು ಯಾನ್ ಪತೊಂಬರ್ಪೆ ಅತ ಮುಟ ಮಾತೆರೆಗ್ಲ ಸೊಲ್ಮೇಲು.